ಹಲೋ ಫ್ರೆಂಡ್ಸ್, ನಮ್ಮ ಇನ್ನು ಗೀತಾ ಕಿಚನ್ಡು ಪುದೀನ ಸೊಪ್ಪುದ ಒಂಜಿ ಚಟ್ನಿ ಮನ್ಪುನ ಇಂಚನ್ ತೂಕ ಮೂಲೊಂಜಿ ಅರ್ಧ ಚಮಚ ಕಡಲೆ ಸಲ ಅರ್ಧ ಚಮಚ ಉರ್ದು ಸಲ ಒಂಚೂರು ಎಣ್ಣೆ ಪಾಡ್ದು ಅವಿನ ಪೊತ್ತೊಂದುಲ್ಲೆ ಮೂಲು ಕಡಲೆ ಸಲ ಉರ್ದು ಸಲ ಒಂಚೂರು ಬಣ್ಣ ಚೇಂಜ್ ಆವಡು ಈರಾಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ತೂಪರ್ನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಐಕೊಂಜಿ ಐನ್ ಕೆಂಪುದ ಮುಂಚಿ ಪಾಡೊಂದುಲ್ಲೆ ನಮ್ಮ ಕಾಯಿ ಮುಂಚಿ ಪಾಡೊಂದಿಜ್ಜ ಕೆಂಪುದ ಮುಂಚಿ ಪಾಡ್ದೊಂದು ಚಟ್ನಿ ಮಂತೊಂದುಲ್ಲೇನು ಐತೊಟ್ಟಿಗೆನೆ ಒಂಜಿ ಕಂಡೆ ಬೊಲ್ಲುಲಿಲೈತೆ ಪಾಡುವೆ ಬೊಕ್ಕ ಒಂಜಿ ಇಲ್ಯ ಒಂಜಿ ಬಿತ್ತದಾತು ಪುಳಿಲ ಪಾಡೊಂದುಲ್ಲೇನು ನಮಕ್ ಮುಲು ಕಡಲೆ ಸಲ ಉರ್ದು ಸಲ ಶೋಕು ಪೊತ್ತುಂಡೆ ಅವು ಬೊಕ್ಕ ಮುಂಚೆ ಆಡು ಬುಲ್ಲುಲ್ಲಿ ಪುಲಿ ಪೂರ ಒಂಚೂರು ಬೆಚ್ಚಾಂಡೆ ಅವು ನೆಕ್ಕೊಂಜಿ ಕಾಲು ಗಡಿತಾತು ತಾರಾಯಿ ಪಾಡೊಂದುಲ್ಲೆ ಒಂದು ತಾರಾಯಿ ಲಂಚನೆ ಒಂಚೂರು ಬೆಚ್ಚಾಂಡೆ ಅವು ದಲ ಪೊದು ಪೊಡೊಂದಿಜ್ಜಿ ಒಂದು ಚೌಲಿ ಆಯ್ ಬೊಕ್ಕ ನಮ್ಮ ಮಿಕ್ಸಿ ಜಾಡ್ ಪಾಡ್ದು ಕಡೆಕ ಇತ್ತೆ ಅವೇ ಬನ್ನಲೆಗ್ಯಾನಿ ಎಣ್ಣೆ ಪಾಡ್ದಿಜ್ಜಿ ಐಕೊಂಜಿ ಅರ್ಧ ಕಟ್ಟದಾತು ಪುದೀನ ಸೊಪ್ಪು ಪಾಡೊಂದುಲ್ಲೆ ದಯಮಾಡಿ ಪುದೀನ ಸೊಪ್ಪು ನಮ್ಮ ಅಂಚೆನೆ ಪಾಂಡ ಪಜ್ಜಿ ವಾಸನೆ ಹರ್ಕೊಂಡು ಐಕೊಂಜ್ಗೋಸ್ಕರ ಒಂಚೂರು ಐತ ಬಾಡಾಗಂದ ಇನ್ನು ಬಾಡ ಒಂದುಲ್ಲೆ ಎಣ್ಣೆದಲ ಪಾಡ್ದಿಜ್ಜಿ ಅಂಚೆನೆ ಎಣ್ಣೆ ಪಾಡಂದೇನೆ ಬಾಡ ಒಂದುಲ್ಲೆ ಬೊಕ್ಕೊಂಜಿ ಅರ್ಧ ಇಂಚಿದಾತು ಶುಂಠಿ ಅವು ಪೊದು ಪುನಃ ಪಾಡೊಂದಿಜ್ಜಿ ಕಡೆಯರೆ ಮಿಕ್ಸಿ ಜಾರಿಗೆ ಪಾಡಿಯೇನು ಈ ತಾಂಡ ಯಾವು ಪುದೀನ ಸೊಪ್ಪುಲ ಬಾಂಡು ಶೋಕಾದು ಇತ್ತೆ ನಮ್ಮ ಒಂದು ಸರ್ತಿ ಪುದೀನ ಸೊಪ್ಪುಲ ಚೌಲಿ ಅವಡು ಅವೆನ್ನೈತೆ ಮಿಕ್ಸಿ ಜಾರ್ಡ್ ಪಾಡೊಂದುಲ್ಲ ಐತೊಟ್ಟಿಗೆ ಉಪ್ಪುಲ ಪಾಡುಡು ಇತ್ತೆ ವರ ಪುದೀನ ಸೊಪ್ಪು ಪೂರ ಪಾಡ್ದನಗ ನೀರೇ ಡೈರೆಕ್ಟ್ ಪಾಡ್ನ ಬುಡ್ಚು ವರ ತರಿ ತರಿಯಾದ ಕಡೆಯೋಡು ದೇವಣ್ಣ ಒಂಚೂರು ಪುದೀನ ಸೊಪ್ಪು ಪೂರ ಶೋಕುಲ ಮಿಕ್ಸ್ ಆಡಂದು ಸಾಮಾನ್ಯವಾದ ಒಂದು ಚಟ್ನಿ ಬೆಚ್ಚ ಒನಸಗಂತೂ ಭಾರಿ ಶೋಕ ಆಪುಂಡು ಬೊಕ್ಕ ಬೇಗನೆ ಮನ್ಪೊಲಿ ದಾಲ ಕಜಿ ಪಿಜ್ಜಂದಿನ ಟೈಮ್ ಪೂರ ಮನ್ಪೊಲಿ ಇತ್ತೆನಕ್ಕೆ ನೀರು ಪಾಡ್ದು ನೈಸ್ ಅದು ಕಡೆಯೋಡು ಯಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಜ್ಜಿ ದಯಬಂಡ ಅಪ್ಪಾಗ ನಮಗೆ ಪುದೀನ ನೆತ್ತ ಸೊಪ್ಪುದ ಸ್ಮೆಲ್ ಬರ್ಪುಜ ಈಗೋಸ್ಕರ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಜ್ಜಿ ಬರೀ ಪುದೀನ ಸೊಪ್ಪು ಪಾಡ್ದು ಮಲ್ತು ತುಲೆ ನಿಕ್ಲು ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪೆರ ಮದ ಪೊಚ್ಚಿ ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ಮಸ್ತ್ ಧನ್ಯವಾದಲು ಏತು ನೈಸ್ ಅದು ಕಡೆತೆ ಆತ ನೈಸ್ ಅವಡು